ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಪುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಮಾತೆರೆಗಳ ಸೊಲ್ಮೆಲು ಬಂದಲೆ ಪುರಾಣದ ಆಯನು ಒಕ್ಕು ತೋಣುಂದಾಂಡ ದೂರ್ವಾಸೆರ್ನ ಸಾಪುಗು ಇಂದುರ್ಲೋಕದ ಸಿರಿ ಸಂಪತ್ತುಪುರ ಕಡಲ ಗರ್ಭ ಸೇರ್ನಂಚಿತ್ತಿನ ಪೊರ್ತುಡು ದೇವೇರ್ಕೊಲ್ಲ ರಕ್ಕಸೆರ್ಲ ಸೇರ್ದು ಆ ಇಂದುರ್ಲೋಕದ ಸಿರಿ ಸಂಪತ್ತನ್ನು ಕೂಡ ರದೊತ್ತನೆ ಬೋರ್ಡಾದು ಮಂದಾರ ಗುಡ್ಡೆನೆ ಮಂತ್ ಮಲ್ತೊಂದು ಆದಿಶೇಷನೆ ಕಡೆಬಲ್ಲು ಮಲ್ತೊಂದು ತುಲಿಪು ನಂಚಿತ್ತಿನ ಪೊರ್ತು ಏಳು ಕಡಲ್ದ ನಡು ಪೇರು ಕಡಲ್ನ ತುಲಿಪು ನಂಚಿತ್ತಿನ ಪೊರ್ತುಡು ಸುರುಕು ಬತ್ತಿನಿ ಈ ಇಸ ಸಿಂಗಿಗೆ ಐದು ಬೊಕ್ಕ ಅಕೇರಿಗೆ ಬತ್ತಿನಿ ಅಮೃತ ನರಮಾನಿಯ ಬದುಕಿಡ್ಲಂಚನೆ ವಿಶೇಷವಾದ ಕಲಾವಿದರನ್ನ ಬದುಕಿಡ್ಲಂಚನೆ ಒಂದು ರೀತಿದ ತುಲಿಪು ನಿಚ್ಚೆ ನಿರಂತರ ಆಪುಡು ಸುರುಕು ಬರ್ಪಿನಿ ಕಷ್ಟಲು ಏತೆಕುಲು ಬೇನೆಲು ಬೆಸರಲು ದುಃಖಲು ಅಂಡ ಅಕೇರಿಗೆ ಆ ಕಲಾವಿದರು ಹೋದು ಎತ್ತುನು ಅದ್ಭುತವೇನ ಒಂಜಿ ಸ್ಥಾನಮಾನಗು ಅತ್ತಂದಂಡ ಎರೆಮನೆದಂಚಿತ್ತಿನ ಪುಣ್ಯದ ತಲಕ್ ಈ ಪಾತ್ರ ದಯಪನೊಂದಲ್ಲ ಪಂಡ ನಮ್ಮ ತುಳು ಬದುಕಿಡ್ಲ ತುಳುವ ನಾಡಿಡ್ಲ ಅಂಚಿತ್ತಿನ ಅವೇತೋ ಕಲಾವಿದರುಲ್ಲೆರ ಅಂಡ ಸರಿಯಾಯಿನ ಚಿತ್ತಿನ ವೇದಿಕೆ ತಿಕ್ಕಂದೆ ಅಕಲ ಕಲಾ ಚಾತುರ್ಪು ಬೊಲ್ಪುಗು ಬರಂದೆ ಕೊರಂತು ನೆನ್ನ ಮತುಪ ಅಂಚ ಆವರ ಬಲ್ಲಿ ಬನ್ನಂಚಿತ್ತಿನ ಮಲ್ಲ ದಿಟ್ಟಿಡು ಮೂಜಿ ಕಾಲರ್ದು ದುಮ್ಮು ನಮ್ಮ ಟಿವಿ ಒಂಜಿ ಲೇಸಿನ ಮೊಡೆಂಡು ಅವೇ ಒಂದು ನಾಟಕ ಬಲೆ ಬುಲಿ ಪಾಲೆ ಅವೇತೋ ಕಲಾವಿದರನ್ನು ಬೊಲ್ಪು ಕಂತದ ಅಕಲ ಬದುಕು ಗೊಂಜಿ ಹೊಸ ದೇಕಿನ ಹೊಸ ಮರ್ಗಿಲ್ನ ಕೊಡ್ತೀನಿ ಅಂಚಿತ್ತಿನ ಒಂದು ನಾಟಕ ಬನ್ನಂಚಿತ್ತಿನ ಲೇಸಿಗಿನ ಕಾನಗ ಮೂಜಿ ಕಾಲ ದಿಂಜಿದಿನ ಅಂಚಿತ್ತಿನ ಸೈಸರ ಸಂಭ್ರಪ್ಪದ ಪೊರ್ತುಡು ನಂಗೆ ಮಾಮಲ್ಲ ಸಹಕಾರ ಕೊಡ್ತೀನಿ ಏರಂದ ಪಂಡ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅಂಚಂದ್ರೆ ನೆತ್ತ ಪುದರೆ ತರ ಬರಬೇ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿ ಪಲೆ ಎಸ್.ಎಲ್. ಮೂಜಿ ಈ ಒಂಜಿ ಲೇಸಿಗೆ ತೆರಣ ಕೊಟ್ಟಾದೇರು ಬಲದಿಂಜಾದೇರು ನಿಪ್ಪಾನ್ ಪೇಂಟ್ ಏಷ್ಯಾದ ನಂಬರ್ 1 ಪೇಂಟ್ ನಂಚಿತ್ತಿನ ಒಂಜಿ ಎಚ್.ಎಲ್. ಬಿಡದಾಲಿಪು ನಂಚಿತ್ತಿನ ಪೇಂಟ್ ಅಂಜನೆ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಐತ ಒಟ್ಟುಗು ರೋಹನ್ ಕಾರ್ಪೊರೇಷನ್ ಮರ್ಗಿಲ್ದ ಸಹಕಾರ ಸುಮಾರು ಜಂತನ ಮಾತ ಸಹಕಾರ ನೆನವರಿಕೆ ಮಲ್ತದ ಕಲೆಗೆ ಸೋಲ್ಮೆನ್ ಪನೊಂದು ಪಂತುನು ಸುರ್ಮಲ್ಪ್ ನಂಚಿತ್ತಿನ ಪೊರ್ತು ವಿಶೇಷವಾದ ಈ ನಿರ್ದಿಂಚಿ ಒಂದು ನಾಟಕ ಬಲೆ ಬುಲಿ ಪಾಲೆ ಎಸ್.ಎಲ್. ಮುಜೆತ್ತ ಅಕೇರಿದ ಸುತ್ತು ಶುರುವಾಪುಂಡು ಅಕೇರಿದ ಸುತ್ತು ಈ ಒಂಜಿ ಕಲೆಕ್ಟ್ ಶುರುವಾಪಿನ ಚಿತ್ತಿನ ಪುಡ್ತರು ಆಕಲ ದುನ್ನಪನ್ನ ಏತು ಸರಿ ತಪ್ಪು ಏತು ಹೆಚ್ಚಿ ಕಮ್ಮಿ ಏರಿ ಮೀರದಾದ ಒಂದೇನು ಪೂರ ತಿರುಪಾದು ತೀರ್ಪು ಕೊರ್ಪಿನ ಚಿತ್ತಿನ ಪುಣ್ಯಾದಿಗದ ಜಬದಾರಿಗದ ಬೇಲೆನು ವಯಸ್ಸೊಂದಿನಕಲು ತುಳು ರಂಗಭೂಮಿ ಅಂಚಿನ ಸಿನಿಮಾ ಲೋಕದ ಪುಗಾರ್ತದ ಎರಡು ಸಾಧಕ ನಿರ್ದೇಶಕರ್ನಕಲು ಒಂಜಿ ತೆಲಿಕೆದ ಬೊಳ್ಳಿ ಪನ್ನ ಚಿತ್ತಿನ ಒಂಜಿ ಪುರಾಪ್ಪುನು ಅಭಿಮಾನಿಲರ್ದ ತುಂದಿನ ಚಿತ್ತಿನ ಲಯನ್ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರು ಅಂಚನೆ ಕಲಾ ಸಂಗಮ ಪನ್ನ ಚಿತ್ತಿನ ಕೂಟನ್ನು ಕತ್ತದ ವೇತೋ ಕಲಾವಿದರಿಗೆ ಹೊಸ ದೇಕಿ ಹೊಸ ಬದುಕನ್ನು ಮಡಿದು ಕೊಡ್ತಿನ ಚಿತ್ತಿನ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರು ಐತ ಒಟ್ಟುಗು ನಮ್ಮ ಭಿನ್ನಾದಿಗದ ಪೀಠೊಡುಕುಲೊಂದು ಕಲಾವಿದರನ ಬಗೆಟ್ ಅಕಲ ಚಾತುರ್ಪದ ಅಭಿನದ ಬಗೆಟ್ ಪಾತ್ರ ಕಥೆ ಮಲ್ಪರವಲ್ಲೇರಿ ಚಾಪರಕ್ಕ ಕೂಟದ ಕೂಡರಿ ಪುಗಾರ್ತದ ಮಮಲ್ಲ ಕಲಾವಿದ ವಿಶೇಷವಾದ ಕಳಪಾತ್ರಲಿಗೆ ಪಂಡ ಕೇಡಿ ಪಾತ್ರಲಿಗೆ ಹೊಸತಂಜಿ ದೇಕಿನ ಕೊಡ್ತಿನ ಚಿತ್ತಿನ ತಿಮ್ಮಪ್ಪ ಕುಲಾಲ್ರು ಮೂಜಿ ಜನಲ್ಲ ನಿಕಲ ಮಾತೆರ ಪರವಾದ ಮೋಕಿದ ಓಡಾಡಿ ಎದುಕೊನೊಂದಿತ್ತೆ ಕಲಕ್ಕೆ ಎದುಕೊನೊಂದುಲ್ಲೆ ಮಕ್ಕರ್ ಟೀಮ್ ಪುತ್ತೂರು ಸಂಗತಿ ದಾದಂದ ಪಂಡ ರೆಪ್ ಪಂಡ ಒಂಜಿ ಸಂಸ್ಥೆಗೆ ಆಯ್ತಾ ಮಾರರೆ ಬೋಡಾದು ಬೆತೆ ಬೆತೆ ಕಡೆಗೆ ಪೋಪಿನ ಚಿತ್ತಿನ ಐತ ಒಂಜಿ ರೆಪ್ರೆಸೆಂಟೇಟಿವ್ ಏನುಂಡ ಆರ್ನ ವಿಚಾರವನ್ನು ಪತ್ತೊಂದು ಒಂಜಿ ವಿಶೇಷವನ್ನ ಕತೆ ತೊಟ್ಟುಗು ಬರ್ರೆಲ್ಲರು ಮಕ್ಕರ ಟೀಮ್ ಪುತ್ತೂರು ದಾದಿ ಹೆಲ್ಮೆಟ್ ಬುಡ್ದು ಬಾಪುನಿ ಏಪದೊಂದು ಲಂಚನೆ ಗಡಿ ಬಿಡಿಟ್ಟು ಮರತ್ತು ಬೋಂಡಿಯಾ ಅದೇ ಈ ಅಂಚ ದಾಯ ಪಾರು ಬರ್ಪ ಮಾರ ಇದ್ದೀನಿ ಕೇತ್ ಸರ್ತಿ ಪನ್ಪುನೆ ಅಲ್ಲೊಲ್ಲ ದಾರಂದ ದಂಟದು ಬೂರಿ ಅಂಡ ಅಂಚೂರು ಜಾಗ್ರತೆ ಮಲ್ಪು ಅಂಚದಾಲ ಆಪುಜಿಯೇ ಯಾನ್ ಪನ್ಪುನೆ ಚುರುಕೇಲ್ಲೆ ದಾದ ಪನ್ ಯಾನ್ ಎರಡ ಮಸ್ತ್ ಸಲ ಪನ್ಪಿನಾಂಡ್ ಈ ಬೇಲೆನು ಬುಡ್ದು ಮೂಲೆ ಹೋವಾಂಡೊಂಚಿ ಬೇಲೆ ತೂಲೆಂದು ಡೆಲಿವರಿ ಅವರ ನನ್ನ ರಡ್ಡೆ ತಿಂಗೊಳಿಪ್ಪುನು ಅಂಚಾದುಪ್ಪುನಾಗ ಇರಿ ಏಪಲ ನಡು ರಾತ್ರಿ ಆಪುನು ಬನ್ನಾಗ ಯಾನ್ಲ ಬಾಲೆಲ ಎಂಚ ರಡ್ಡೆ ಜನ ಇಪ್ಪುನು ಪನ್ಲೆ ಚೂರ್ ಪನ್ಪಿನೇನ್ ಕೇನ್ಲೆ ಹಲೋ ಸರ್ ಪನ್ಲೆ ಸರ್ ಬತ್ತೆ ಸರ್ ಬತ್ತೆ ಬತ್ತೆ ಅರ್ಜೆಂಟ್ ಬರ್ಪೆ ಸರ್ ಬರ್ಪೆ ದೇ ಹೆಂಗ್ ಕಂಪನಿಂದ ಕಾಲ್ ಯಾಂ ಬತ್ತೆ ಅರ್ಜೆಂಟ್ ಬಾಯ್ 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 ಅಂಚತ್ತಿ ಬೇಲೆ
ಪನ್ಪುನೇನೆ ಇಜ್ಜಿ ಆ ಮೊಬೈಲ್ ಪತೊಂಡ ಬುಕ್ಕ ಬೇತದಾದೊಂಡು ಗಡಿ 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 ಕಾಲ್ ಬೇರ್ನ ವಿಷಯ ಪಾತೆರಂಡ ಸುಖ ಇಜ್ಜಿ ಇಂಕ ಅವಳು ಅಟ್ಟಿಲ್ದ ಬೆಲೆ ಮಸ್ತುಂಡು ಬೆರಗಿ ಏನ್ ಏತ್ ಪನ್ಪುನು ಸಾಕದು ಪೋಂಡು सर नमस्ते. हाँ नमस्ते. सर तुले इंकला ಹೊಸತ್ತು ಪ್ರಾಡಕ್ಟ್ ಪೂರ ಲಾಂಚ್ ಆತನ್ ಸರ್ ಇಂದೆ ಫೇಸ್ ವಾಶ್ ಸರ್ ಸರ್ ಒಂಜಿ ರೆಡ್ ಪೀಸ್ ಪಾಡ್ಗಣ ಸರ್ ಓ ಕಂಪನಿ ಅವನಿಗ್ಲ ಸರ್ ನೀಲಂ ಸರ್ ಅವು ಬೊಡ್ಜೆ ದಾಲ ಮುಂಗಿಜಿ ಬೊಡ್ಜೆ ಬೊಡ್ಜೆ ಸರ್ ತೂಲೆ ಸರ್ ರೆಡ್ ಪೀಸ್ ಜಾಸ್ತಿ ದಾಲತ್ ರೆಡ್ಡೆ ಪೀಸ್ ಬೊಡ್ಜೆ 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 ಅವು ದಾಲ ಮುಂಗಿ ದಾಲ ಜಿನಟ ಮಾರ್ಕೆಟ್ ದಾಲ ಜೈಕ್ ಸರ್ ತುಲೆ ಎಡ್ಡೆ ಉಂಡು ಸರ್ ಪ್ರಾಡಕ್ಟ್ ಹೊರ ದೀತ್ತುಲೆತಾ ಬೊಡ್ಜೆ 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 ಬೋಲೆ ಮುಲ್ ಬೋನಿ ಅಜ್ಜಿ ಬೋಲೆ ಕಾಣೆ ಕಂಡೆ ಬೋಲೆ ಛೇ ಬೋನಿದ ಕಸ್ಟಮರ್ ಎಂಚಾಣ ಮಾರೆ ದಾದ ಮಲ್ಪುನ ತುಕ ಮೆ ಮಿಥುನು ಓಲೇಕೇನಗ ಹಲೋ ಹಲೋ ಹಾ ಮಿಥುನ್ ಓಲೆ ಯಾನೆಟ್ಟ ಮಾರ್ಕೆಟ್ ರೋಡ್ ಬೈದೆ ಮಾರ್ಕೆಟ್ ರೋಡಾ ಹಾ ಯಾನ ಮಾರ್ಕೆಟ್ ರೋಡ್ ಇಲ್ಲೇ ಏ ಯಾನ್ ಹೊನ್ನ ಪೆರ್ನಂಗಟ್ಟುಲ್ಲೆ ಅಂದ ನಾನು ಮುಲ್ಪ ಸೆಟ್ರ ನಂಗಡ್ ಓಲು ನೇ ಮೂಲ್ಯ ಆ ಆ ಹಾ ಹಾ ಬಲ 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 ಹಾಯ್ ದಾವರೆ ದಾದ ಮಾರೆ ಬಾರಿ ಅಪರೂಪಾತ ಬಾರಿ ಜಾಲಿ ಡುಲ್ಲ ಮಾರೆ ದಾದ ಆರ್ಡರ್ ಅಡ್ಡ jolly. ಎಡ್ಡೆ ದಾದ ಆರ್ಡರ್ ಮಾರೆ ನಾ ಆರ್ನೊಂಜಿ ಅಂಗಡಿಗೆ ಪೋತೆ ಅಲ್ಲಿ ರೆಡ್ ನೆರ್ದು ಗಡಪಡೀರು ಓ ದೇವ ನಾರಾಯಣಣ್ಣೆ ದೇವರಂಚಿನ ರಮಾನಿ ಎನ್ನ ಫುಲ್ ಟಾರ್ಗೆಟ್ ಆಜನ್ನೇ ಕೊರ್ಪುನಿಯ ಅಂದ ಹಾ ಎಂಕ್ ಬುಕಾಜನದ ಎಂಚಿ ಎಡ್ಡೆ ಬೋರ್ಟ್ ಬೋರ್ಡೈನ ತೋಡ್ರಿ ಹೊರ್ಪುಂಡು ಅಂದ ಆ ತುಲ ಎಂಕ್ಲೊಂಜಿ ದಾಲ ಟ್ರೈ ಮಲ್ಪ ಮಾರೆ ಬಲ ಬೈ ಎನ್ನ ಟಾರ್ಗೆಟ್ ಬಲ ಬಲ ದನಿ ನಮಸ್ಕಾರ ಹಾ ನಮಸ್ತೆ ಮಿಥುನ್ ಮಗ ಸರ್ ಎಂಚುಂಡು ಮಾರ್ಕೆಟ್ ಪೂರ ಹಾ ತೊಂದರೆ ಅಜ್ಜಿ ನಮ್ಮ ಪ್ರಾಡಕ್ಟ್ ಪೂರ ಖಾಲಿ ಆತು ನಂದು ಹಾ ಚೂರು ಕಾಲ ಆಯ್ತು ಒಂಚೂರು ಪಾಡ್ಲೆ ಅವಂದ ಪಾಡ್ವೆ ಎಡ್ಡೆ ಸ್ಕೀಮ್ ಬೈದನ್ ಸರ್ ಫೆಸ್ಟಿವಲ್ ಸೀಸನ್ ಎಡ್ಡೆ ಸ್ಕೀಮ್ ಉಂಡು ಅಂದ? ತೂದು ಪಾಡ್ವೆ ಸರ್ ಅವು ತೂತು ಪಾಡ್ಲೆ ಸರ್ ಪಲ್ಲೆಕ್ಕ ಮೇರೆ ನಮ್ಮ ಜನನೇ ಅರ್ನಲ್ಲಿ ಎಡ್ಡೆ ಪ್ರಾಡಕ್ಟ್ ಉಂಡು ಸರ್ ಎನ್ನ ಫ್ರೆಂಡ್ ಅರ್ ಮಸ್ ಅಂದ ಸರ್ ಅಂದ ಆರೆ ಹೇಳಿ ಬೈಪ್ ಬರ್ಪುಜಾರ ಅಂದ ಹೇಳಿ ಅದ ಸರ್ ಇಜ್ಜಿ ಸರ್ ಇತ್ತ ಕಾಂಡೆ ಬತ್ತೆ ಸರ್ ಅದ ಮಗೆ ಇತ್ತು ನಾಳೆ ಬೆಂಗ್ ಗೊತ್ತಾಜು ಅಂದ ಸರ್ ಸುಮಾರು ಸರ್ತಿ ಬತ್ತೆ ಹಾ. ಇರ ಆರ್ಡರ್ ಕೊಡ್ತಿದ್ದೀರ ಸರ್ ಸರ್ ಈ ಸರ್ತಿ ಪಾಡ್ಲೆ ಅವ್ರು ಮಿಥುನ್ ಒಂಜಿ ರೆಫರೆನ್ಸ್ ಪಾಡ್ಲೆ ಹೌದು ಸರ್ ಫೇಸ್ ವಾಶ್ ನಾಲ್ಕು ಫ್ಲೇವರ್ ಮಿಕ್ಸ್ ಮಲ್ತು ಪಾಡುವೆ ಸರ್ ಹಾ ಪಾಡ್ಲೆ ಪಾಡ್ಲೆ ಹೌದು ಸರ್ ಎಡ್ಡೆ ಸ್ಕೀಮ್ ಕೊರ್ಪೆ ಓಕೆ ಓಕೆ ಸರಿ ಅವ್ರು ರಿಟರ್ನ್ ಪೂರ ಕೊಂಡು ನೋಡ್ಬೇಕು ಬತ್ತು ಸರಿ ಸರಿ ಎಲ್ಲೇ ಪಾಡ್ವೆ ಸರ್ ಐಟಮ್ ಪೂರ ತೂದು ಹಾ ಹೌದು ಸರ್ ಬರ್ಪ ಸರ್ ಓಕೆ ಸರ್ ಥ್ಯಾಂಕ್ ಯು ಹೌದು ಹೌದು ಏ ಥ್ಯಾಂಕ್ಸ್ ಮಾರೆ ಥ್ಯಾಂಕ್ಸ್ ಪೂರ ದಾಯಿಗೆಯ ಅತ್ಯ ಒಂಜಿ ಎಡ್ಡ ಆರ್ಡರ್ ಕೊರಿಯರಿಯಾ ಆರ್ಡರ್ ದಾದೆ ಆಜನ ಭಯಂಕರ ಪಿಟ್ಟಾಸ್ ಎಡ್ಡೆ ಗಾಲಿ ಬಾಡೋಡು ಭಯಂಕರ ಮಿತ್ತಿ ಇಂಡ ಅಂದ ಅಲ್ಲ ಕಾಲ್ ನನ್ನ ಶುರುವನ್ ಮಾರ್ಕೆಟ್ಗೆ ಬತ್ತಿ ಕೂಡಲೇ ಕಾಲ್ ಹಲೋ ಹಲೋ ಸರತ್ತೆ ಅವು ಇರ್ನ ಡಿಸ್ಟ್ರಿಬ್ಯೂಟರ್ ಆರ್ಡರ್ ಒಂಜಿ ಕ್ಯಾನ್ಸಲ್ ಅದ ನಾವೇ ಸರ್ ದಾದ ಬಂಡರ್ ಅಡೆ ಅಡೆ ಸಪ್ಲೈ ಕೊರ್ರ ಅಪ್ಪಜಿ ಕ್ಯಾನ್ಸಲ್ ಅಪ್ಲೈ ಬಡ್ಚು ಬಡ್ಚು ಸರ್ ಸರ್ ತೂಲೆ ಸರ್ ಒಂಜಿ ಹಲೋ ಹಲೋ ತುಯ್ಯನ ಮಿತ್ತುನು ದಾದಂಡ್ಯಾ ನಮ್ಮಂಚಿನ ರೆಪ್ಪನಗಳಿಗೆ ಮರ್ಯಾದೆ ಹೆಜ್ಜಿ ಮಾರೆ ವಿಷಯ ಯಾನು ಕೂಡ 50,000 ಒಂಜಿ ಆರ್ಡರ್ ಮಲ್ಲ ಆರ್ಡರ್ ಕೊಣತ್ತು ಕೊಡ್ತೀನಿ ಮಾರೆ ಇನಿ ಸುಲಹ ಬೋಡು ಕ್ಯಾನ್ಸಲ್ ಬನ್ನೊಂದು ಲೇರು 50,000 ಆರ್ಡರ್ ಕ್ಯಾನ್ಸಲ್ ಅಂದು ಮಾರೆ ಅವಸ್ಥೆಯ ನಮ್ಮ ಮೂಲು ನಟ್ಟು ದಾಲ್ನ ಆರ್ಡರ್ ತೆಪ್ಪುನೆ ಮಾರೆ ಅಂದು ಮಾರಾಯ ನಮ್ಮ ಇಟ್ಲೋರಿ ಸಪ್ಲೈಯರ್ ಉಲ್ಲೆ ಆರ್ಡರ್ ಕನತ್ತು ರಾಶಿ ರಾಶಿ ಪಾಡುವ ನಮ್ಮ ಅವೇನು ಯಾಪ ಯಾಪನ ಕಡಪುಡುವೆ ಅಂದ ಅಕ್ಕಲು ಅಕ್ಕಲು ನಮ್ಮ ಪ್ರಾಡಕ್ಟ್ ಕಾತು ಕುಲ್ಲುಜರು ಅಕ್ಲಿಗೆ ಬೋಡೇನಾಥ ಡಿಸ್ಟ್ರಿಬ್ಯೂಟ್ ನಗಲು ಬರ್ಪೇರು ಅಕ್ಕಲ ಐಟಮ್ ದೇತನ್ವೇರು ನಮ್ಮ ಐಟಮ್ ಲೇಟ್ ಆದ ಬೋಂಡ್ ಅಕ್ಲು ಒಯ್ತಾಡಕ್ವೇರು ಪತ ಬೋಲೆ ನಿಕ್ಲಿ ಎರೆ ಬೋಡು ಒಂದು ಅವೇ ಮಾರೆ ಎನ್ನಲ ಆನೆ ಬರ ಅವು ಬಿಡು ಈ ಕಂಪೆನಿದಂಗ್ಲ ಕಿರಿಕಿರಿ ಏತು ಬಂಡ ಎಕ್ಸ್ಪೆನ್ಸ್ ಎಲ್ಲ ಕರೆಕ್ಟ್ ಕೊರ್ಪೇರಯ್ಯ ಏ ಅಂಚತಿ ಎಕ್ಸ್ಪೆನ್ಸ್ ಪೂರ ಕುರ್ಜಿನ ಈ ಆ ಕಂಪೆಂಟ್ ದಾಯಿ ಉಂತದ ಮಾರೆ ಇಜ್ಜಿ ಮಾರೆ. ಕುರ್ದು ಬೇತೆ ಸೇರೋಲಿಯತ ಆತ ಸುಲಭ ಇಜ್ಜಿಂಬೆ ಎಕ್ಸ್ಪೆನ್ಸ್ ಇಂಚ ಒಂಜಿನ ಒಂಜಿನ ಚಾ ಬರ್ರ ಕಾಸಿ ಪುಜ್ಜಿ ಯಾಪನ ಕೊರ್ಪೆಯ ಕಂಪೆನಿ ಚೇಂಜ್ ಮಲ್ಪಕ ಒಂದು ಎತ್ತೋ ಟೈಮ್ ಉಡ್ತು ಕೆಲವರು ಇಲ್ಲಡು ಬುಡಿತಿ ಜೋಗ್ ಪೂರ ನೆರ್ಪೇರು ನಿಕ್ಕ ಕಾಸು ಇಚ್ಚಂದು ಕಂಪೆನಿ ದಾಯಕ ಒಂದು ಅಂಡ ಈ ನೀಡ್ದು ಎಲ್ಲಿಗ ಕಂಪೆನಿ ಚೇಂಜ್ ಮಲ್ತಕೊಂಡ ಅಲ್ತ ಸ್ಯಾಲ್ರಿ ಸೆಟ್ ಆನಾಗ ನಮಕ್ ಸಾಲ ಮೂಲು ಮುರ್ಕುದು ಬೋದಿಪ್ಪು ಚೆಕ್ ಬೌನ್ಸ್ ಅವು ಒಂದು ದುಂಬೆ ತರಬೇನೆ ಅಂದು ಮಾರೆ ಅವೇ ಕಾರಣ ಗತ್ತ ಯಾಲ್ಲ ಈ ಕಂಪೆಂಡೆ ಸೈ ಒಂದುಲ್ಲೆ ಇಂದ
ನಮ್ಮ ಪಕ್ಕಡೆ ಪಾತೆರೊಂದು ಕುಲ್ನ ಬಡ್ಚಿ ಅಲ್ಪ ಒಂಚೂರು ಅಡ್ಡ ಅಂಗಡಿ ಉಂಟು ತೂಕ ಪೊಯ್ ಚಾ ಬರು ಅಲ್ಲ ಬಿದ್ದಾಡ್ ನಾ ಕುಡ ಕಾಲ್ ಏ ಹಲೋ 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 ಅಲ್ಲ ಯಾ ಮಾರ್ಕೆಟ್ ರೂಟ್ ಬೈದು ಸರ್ ಅದು ಅರ್ಧ ಗಂಟೆ ಒಂಜೆ ಲೊಕೇಶನ್ ತೋಜಲ್ಲ ಉಂಡದ ಹತ್ತು ಸರ್ ನಾವು ಕಸ್ಟಮರ್ ಬಿಸಿ ಇತ್ತೇವೆ ಅಂಚೊಂಚೂರು ಲೇಟ್ ಅಣ್ಣ ಸರ್ ಪಜಮಣಿ ಪಾಡ ಜತ್ತಾರೆ ಅಂಚೋಲ್ಲ ಇಜ್ಜಿ ಸರ್ ಅಂಚದ ಅಲೆಜ್ಜಿ ಕಸ್ಟಮರ್ ವೇಟಿಂಗ್ ಐಟಮ್ ಬಗ್ಗೆ ಪನೊಂದಿತ್ತೆ ಸರ್ ತುಲ ಅನ್ನ ಟಾರ್ಗೆಟ್ ನಡಪುಂಡದ ಗೊತ್ತುಂಟು ಸರ್ ನಾಣ 10 ದಿನ ಇಪ್ಪು ಟಾರ್ಗೆಟ್ ಆವಡು ಸರ್ ಟಾರ್ಗೆಟ್ ಪನ್ಪರ್ ಸರ್ ಪ್ರಾಡಕ್ಟ್ ಮೂವಿಂಗ್ ಇಜ್ಜಿ ಸರ್ ಬೇತೆ ಕಂಪನಿ ಕಂಪೇರ್ ಮಲ್ತಂಡ ಅಕ್ಕಲ್ನ ಜಾಸ್ತಿ ಉಂಡು ಅಂಚ ಇಂಚ ಅಂದು ತುಲ ಮಾರ್ಕೆಟ್ ಕಾಂಪಿಟೇಷನ್ ಕಾಮನ್ ಎಂಕಲಿಗೆ ಟಾರ್ಗೆಟ್ ಆವಡು ಕಿರಿಕಿರಿ ಮಾಲ್ ಬಂದು ಎನ್ನ ಮಿತ್ತಂಗಿಲ್ ಬೆಚ್ಚ ಅರವಲ್ಲಿ ಎಂಕ ಮಿತ್ತಕ್ಕೆ ಎನ್ನ ಹಾಕ್ಲರ್ ಗೊತ್ತಾನದ ಹೌದು ಸರ್ ಮಲ್ಪ ಸರ್ ಸಂಬಳ ಓಡೋಣ ಬೇಲೆ ಮಲ್ಪ್ಲೆ ಮಲ್ಪ ಸರ್ ಟಾರ್ಗೆಟ್ ಮಲ್ಪ್ಲೆ ಸರ್ ಎಂಚು ಮೂಜಿಗಸ್ತೆ ಅಮರ ಬೇಲೆ ಮಲ್ಪರ ಬಿಡು ಪೂಜಿ ಅಂದು ಮಾರೆ ದಾದ ಮಲ್ಪನು ಈ ಸರ್ತಿ ಎನ್ನ ಕೆಲಸ ಪೋಯ್ನಂದು ಲೆಕ್ಕ ಕೆಲಸ ಎನ್ನಲ ಪೋಂಡು ಟಾರ್ಗೆಟ್ ಬಂದು ಅಕ್ಲೆ ಸಯ್ಯೊಂದುಲ್ಲೇರು ಮಾರ್ಕೆಟ್ ಅಲಕ್ಕ ಬೂರ್ದುಂಡು ಪ್ರಾಡಕ್ಟ್ ಮೂವಿಂಗ್ ಅವಧಿ ಎರಗಿಯ ಪಾಡ್ನು ಗಂಟೆಗೆ ಒಂಜಿ ಕಾನ್ಫರೆನ್ಸ್ ಕಾಲ್ಗೆ ಅವು ಒಂದು ಫ್ರೆಶ್ ಮೂಡ್ ಒಂಜಿ ಶಾಪ್ ಉಡ್ಬೋದು ಅಕ್ಲಡ ಆರ್ಡರ್ ಗೆತ್ತನ್ಗ ಬಂಡ ಕಾಂಡೆ ಕಂಡ ಮುಕ್ಕಲ್ನ ತಾರೆ ಹಾಲು ಸಯ್ಯಡ್ ಇನ್ನು ಪಾತಿರ್ದು ಸುಖೇಜಿ ಬಲ ಸರಿ ಬೈ మీరు ఊటికి పోతిరు కంటే తాండు నన్ను ఎత్తుదేరా ఉంతులే బలేంచి ದೂರವತನಿಂದ ಬೇಲೆದ್ದು ಬರ್ಪಿನ ಪೊರ್ತ ಎಂದು ಗಂಟೆ ತಾತನು ತೂಯರೇ ಬರ್ತಾರೆ ಅಂದು ಬರ್ತೆಂದು ಗೊತ್ತಾಂಡತ ಕುಡದದೇನೆ ಇನ್ ಕೇನ್ನು ದೇ ಈಡ ಏಸಲ ಪನೋಡಿಯೇ ಪರೋಡ್ಚಿಂದು ಏ ಪದುಂಡ್ಲ ಪರಂದು ಬರ್ಪುನಿ ದಾದೆ ಏರ್ನ ನಿಕ್ ತುಲ ಎನ್ನ ಮಂಡ ಬೆಚ್ಚ ಗೊತ್ತಾಪುಜಿ ಮಂಡ ಬೆಚ್ಚ ದಾದ ಮಂಡ ಬೆಚ್ಚನೋ ಅವಂದು ಬಾಲೆಗೆ ಪ್ಯಾಂಪರ್ಸ್ ಕೊನತಾರ ಅಂದ ಇಜ್ಜಿ ಎಂಡ ಕಾಸಿಜ್ಜಿ ಹಾ ಇರಗ್ ಫ್ರೆಂಡ್ಸ್ ನ ಕ್ಲೈಂಟ್ಗೂ ಸೇರಂದು 12 ಗಂಟೆ ಮುಟ್ಟ ಮೂಗು ಮುಟ್ಟ ನಿಂಗೆರ ಕಾಸುಂಡು ಬಾಲೆಗೊಂಜಿ ಪ್ಯಾಂಪರ್ಸ್ ಕೊಂಡ್ರೆ ರೇರ ಕಾಸಿಜ್ಜತೆ ನಾಲಗೆ ಮಗುರುಂಡು ಪಂಡದು ಬಾಯಿಗೆ ಬತ್ತಿಲೆಕ್ಕ ಪಾತೆ ಹೊಡ್ಚಿ ಗೆಬ್ಬುಗು ದೀಂಡ ಗೆಬ್ಬು ತಿರ್ಗೋಡು ಇಲ್ಲಡೆ ಬತ್ತಿನ ಮುಗಿಲಿನ ಟಾರ್ಚರ್ ಇದೈ ಪೋಂಡ ಕಂಪೆಂದಗಲ್ನ ಟಾರ್ಚರ್ ಟಾರ್ಚರ್ ಆ ಒಂದು ದಾನೆ ನಾನ ಅಂಚನೆ ದಾದ ಅಂಚನೆ ಫಸ್ಟ್ ಈ ಎನ್ನ ಕಷ್ಟ ನರ್ತ ಮಲ್ತೊಂಡ್ರೆ ಕಲ್ಪು ಅವೆಟ್ಟು ಎನ್ನ ಅಮ್ಮನೆ ಅತ್ತೋಲಿ ಬೆನ್ನಿ ಬೆಂದದಲ್ಲ ಕೆಂಚಲ್ನ ಸಾಂಕದಂಕ್ಲೇನು ಮಲ್ಲೆ ಮಲ್ದೇರು ನಿಗ್ಲು ಒಂಜಿ ಬಾಲೆ ಬುಲ್ಪೆರ ಗೊತ್ತಿಜ್ಜಿ ಐಕ್ ಪ್ಯಾಂಪರ್ಸ್ ಲ್ಯಾಕ್ಟೋಜನ್ ಆಪೆದ ಈಪೆದ ಬಂದು ಓವರ್ ಖರ್ಚು ಮಲ್ತು ಓವರ್ ಬಿಲ್ಡಪ್ ಮಲ್ಪರು ನಿಗ್ಲನ ಸೋಕಿ ಜೀವನ ಉಂಡತ್ತ ಎಂಗ್ಲನ ಲೈಫೇ ಹಾಲಾತನ ಮುಲು ಮೊಬೈಲ್ ಅವು ಒಂದು ಸೆಲ್ಫಿ ಇದು ಪುರ ಬೋಡೆ ನಿಗ್ಲೆಗ್ ಈಪೆದಯೇ ಮುಲ್ಪ ಸಾಲದ ಕಂತು ಕಟ್ಟದು ಅಡಿಗೆ ಕಂತದು ಪೋತೆ ಅವನಿಗೆ ಗೊತ್ತುಂಡೆ ಗೊತ್ತಿಜ್ಜಿ ಏಕದಾಲ ಗೊತ್ತಿಜ್ಜಿ ಪೂರ ಈರೆಡ್ದೆ ಆಪುನಿ ಈರೆ ಗೊರಿಯಾಗೆ ಕಷ್ಟ ಪೂರ ಎನ್ನ ತಪ್ಪು ಯಾನು ಮಲ್ತೀನಿ ನಿಕ್ಲೆಗ್ ಬುಡದಿ ಜೋಕ್ಲೆನ ತಾಂಕೆರ ತೀರಂದನಕ್ಲೆಗ್ ಸಂಸಾರ ದಾಯಬೋಡಿಯೇ ಸಂಸಾರ ದಾಯಬೋಡು ಅಂದ್ಯಾ ಅಂದು ನಿಗ್ಲೆಗ್ ಪಾಲೆಗ್ ಪ್ಯಾಂಪರ್ಸ್ ಅವು ಒಂದು ಲಿಸ್ಟ್ ಕೊರ್ಪರತ್ತ ಐಕೆ ಅತ್ತ ಖರ್ಚಾಪುಡು ಗೊತ್ತುಂಡ ತಿಂಗಳು ಒಂಜಿ 5,000 ಬೋಡು ಎಂಕಿಪ್ಪನ 20,000 ಯಾನು ಒಯ್ನುಪುರ ಮಲ್ತೋನಿ ಈ ಪೆಡು ಬಾಲೆದ ಐಕೋಣತ ಪಾಡೋಡ ಅತ್ತು ಸಾಲ ಕಟ್ಟೋಡ ಪೂರ ಎನ್ನ ಕರ್ಮ ಪೂರ ನಿಗ್ಲೆಗ್ ಮಲ್ತು ಪಾಡ್ತೆತ್ತ ಸೌಕರ್ಯ ಹಾ ಜೆಪ್ಲೆ ಹೆಂಗ್ ಹೊಡ್ಚಿ ವನಸ್ ಮಲ್ತು ಜೆಪ್ಲೇಂದು ಹೆಂಗ್ ಹೊಡ್ಚಿಂದು ಕುಳ್ಳುಲೆ ಏರೆಗ್ದಾನೆ ಏ ಜಪ್
ಹಲೋ ಹಲೋ ಶರತ್ ಸರ್ ಬತ್ತೆ ಸರ್ ಚೂರು ಲೇಟ್ ಅನ್ ಸರ್ ದಾದ ಲೇಟ್ ಒಂಜಿ ಮ್ಯಾನೇಜರ್ ಬರ್ಪೇರು ಮಾರ್ಕೆಟ್ ಬಂದು ಗೊತ್ತಿಜೇರಿ ಬೇಗ ಬರಡು ಗೊತ್ತಿಜಾ ಸರ್ ಅವು ಬಾಲೆಗೆ ಹುಷಾರಿದ್ದಾನೆ ಸರ್ ಅಂಚ ಒಂಚೂರು ಲೇಟ್ ಅನ್ ಸರ್ ತುಲೆ ಜೀವನದ ಸಮಸ್ಯೆ ಬರೋ ಇದ್ದನವೆ ಏಪಲ ಸಮಸ್ಯೆನೇ ಬಂದ್ಬಿಡಂತ ಗೊತ್ತಾಡತ್ತಾ ಚೂರು ಬೇಲೆ ಮಲ್ಪೆ ಕಲ್ಪ್ಲೆ ಮಲ್ತೊಂದುಲ್ಲೆ ಸರ್ ಇಲ್ಲಿ ಓಡೆ ಮಾರ್ಕೆಟ್ ಓಡೆ ಬಾಬು ನೀನು ವಾಲ ನೀನು ಸರ್ ಅಂದು ಎಲ್ಲ ಇಂದು ಈ ಅಂಗಡಿ ತೂಕ ಸರ್ ಸರಿ ಪೋಳೆ ಪೋಳೆ ಸರ್ ನಮಸ್ತೆ ಹಾ ನಮಸ್ಕಾರ ಸರ್ ಕಂಪನಿದಾರ ಬೈದೇರು ಸರ್ ನಮಸ್ತೆ ನಮಸ್ಕಾರ ಓ ಕಂಪನಿ ಮಲ್ಲನಿಗೆಲ್ಲ ಎಂಗ್ಲ ನೀಲಂ ಸರ್ ಫೇಸ್ ವಾಶ್ ಅಂದು ಫೇಸ್ ವಾಶ್ದಾ ಅತಿ ಯಾಪನವರು ಒಂಜಿ 4 ಪ್ರಾಡಕ್ಟ್ ಬಾಡ್ದು ಪೋಯ್ನಕ್ಲು ಪತ್ತಿನ ಇಜ್ಜತ್ತೇನಿಕ್ಕಿಲ್ಲ ಎಂಗಲ್ ರಫ್ ಬರ್ಪೇರತಿ ಬೇರೆ ರಫ್ ಉಳ್ಳೇರು ಸರ್ ಇಜ್ಜಿ ಸರ್ ಏನು ಬರೋಂದಿಲ್ಲ ಸರ್ ಏಪಯೇ ಬತ್ತಿನ ಯಾಪ ಅವು ಐಟಮ್ ಖಾಲಿ ಅದು ಟೈಮ್ ಏತಂಡು ಸರ್ ಒಂದು ಕೆಲಸ ಮಾಡ್ಲ ಇರು ಆರ್ಡರ್ ಸ್ಪೂರ್ ಐತೆ ನಾನು ಹೆಂಗೆ ಫೋನ್ ಮಾಡ್ಲ ಸರ್ ನನ್ನ ನಂಬರ್ ಪನ್ಪರಿಯೇ ಎಂಕ್ ಕಾಲ್ ಮಲ್ಪ್ಲಾಕ್ಲೆ ಕಾಲ್ ಮಲ್ಪ್ಲೆಂದು ಸರ್ ಅದೇ ಎಂಗಲ್ನ ಪ್ರಾಡಕ್ಟ್ ಒಂಜಿ ಎಂಗಲ್ನ ಇಂಡಿಯಾ ಇತ್ತು ಒಂದು ಎನ್ಮ ಸ್ಟೇಟ್ ಎಡ್ಡೆ ಮೂವಿಂಗ್ ಉಂಟು ಸರ್ ಎನ್ಮ ಪ್ರಾಡಕ್ಟ್ ಉಂಟು ಎಡ್ಡೆ ಮೂವಿಂಗ್ ಉಂಟು ನಿಕ್ಲ ಒಂದು ಎಡ್ಡೆ ಆಫರ್ ಪಾಡ್ಕದಾರೆ ಫೆಸ್ಟಿವಲ್ ಸೀಸನ್ ಆಫರ್ ಉಂಟು ನಿಕ್ಲ ಪಾಡ್ಕದಾರೆ ಸರಿ ಸರಿ ದಲ ಜಾಸ್ತಿ ದಲ ಬಡ್ಚಿ ಬತ್ತಾರತ್ತ ಒಂಜಿ ಸ್ಯಾಂಪಲ್ ಬೀಸ್ ಒಂಜಿ ಎರಡು ಪಾಡ್ಲೆ ಅವು ಪಾಡ್ಕದಾರೆ ಎಡ್ಡೆ ಸ್ಕೀಮ್ ಪಾಡ್ಕ ಸರ್ ಓಕೆ ಸರಿ ಅರೆ ಒಂದು ಬಿಲ್ ಮಲ್ಪ್ಲೆ ಹೌದು ಸರ್ ಮಲ್ಪೆ ಓಕೆ ಮಲ್ಪೆ ಸರ್ ಬಲೆ ಸರಿ ಅತ್ತಿ ಇವ್ರು 6 ಅಂಗಡಿ ಹೋಗ್ಜರಿ ಪೋಪೆ ಸರ್ ಸುಮಾರು ಸರ್ತಿ ಪೋತೆ ಅರೆ ಏಪ ಪೋಂಡ್ಲ ಸ್ಟಾಕ್ ಉಂಡು ಬಂದ್ಪೇರು ಸರ್ ಅದು 6 ಲೋಟ ಅಂದ್ಮರ 7 ಲೋಟ ಅಂಬ ಗೊತ್ತಾವಜತ್ತ ಇಜ್ಜಿ ಸರ್ ಯಾನ್ ಪಾಡ್ದೆ ಸರ್ ತುಲೆ ಕೆಲಸ ಮಾಡ್ಬಿಡು ಕರೆಕ್ಟ್ ಕೆಲಸ ಮಾಡ್ಬಿಡು ಮಾರ್ಕೆಟ್ ಮಸ್ತ್ ಕಂಪನಿ ಇಲ್ಲ ನಮಕ್ ಕಾಂಪಿಟೇಷನ್ ಜಾಸ್ತಿ ಉಂಟು ನಿಕ್ಲು ಎಡ್ಡೆಡ್ ಬೇಲೆ ಮಾಡ್ತಾರೆ ನಿಕ್ಲು ಎಡ್ಡೆ ಸಂಬಳ ಬರೋ ಕೊರ್ರ ಹಾಪುಂಡು ನಿಕ್ಲು ಇಂಚ ಮಾಡ್ತಾರೆ ಎಂಚ ಟಾರ್ಗೆಟ್ ಹೊಡೆ ಹಾಪುಂಡು ನಿಕ್ಲಿ ಡಿಸ್ಪ್ಲೇ ಪಾಡ್ಬಾಜಾರ ಒಂಜಿ ಡಿಸ್ಪ್ಲೇ ಇದ್ದಿಲ್ಲ ಅಂಗಡಿ ಸರ್ ಡಿಸ್ಪ್ಲೇ ಬೈಜಿ ಸರ್ ನಲ್ಲ ಎಲ್ಲ ಒಂಜಿ ನೆನಪು ಮಾಡ್ಬಿಡಿ ಹೆಂಗೆ ಹೌದು ಸರ್ ಓಕೆ ಸರಿ ಕೆಲಸ ಮಾಡ್ಬಿಡಿ ಹೆಂಗೆ ಬೇತೆ ಮೀಟಿಂಗ್ ಉಂಟು ಬರ್ಬೇಡ ಹೌದು ಸರ್ ಬೇಲೆ ಮಾಡ್ಬಿಡಿ ಓಂ ಬಲೊಂಜಿ ದಾಯ ಗಡಿ ಗಡಿ ಕಾಲ್ ಮಲ್ಪೋಲ ಹಲೋ ಹಲೋ ಓಲರ್ ಏರು ಯಾನ್ ಮಾರ್ಕೆಟ್ ಉಡುಲ್ಲ ಈಡ ಏತ್ ಸಲಪ್ಪ ನೋಡಿ ಬಾಲೆಗೆ ಹುಷಾರಿಜ್ಜಿಂದು ಬಾಲೆ ಹುಷಾರಿಜ್ಜಿನ ಯಾನ್ ಎಕಡೆ ಪಂತೆತ ನಿಂಡ ಬಾಲೆನ ಮರ್ತಗಲೆ ತೋಬೋಲ ಅಂದು ಮಾತಗಲ ಗಡಿ ಗಡಿ ಎಂಕ ಕಾಲ್ ಮಲ್ತನ ಆಪುಂಡ ಅಂಚತ್ತಿ ಪತ್ತನೆ ಬುಟ್ನೆಗೆ ಯಾನು ಬೋಡ್ ನಿಕ್ಲೆಗ್ ಅಂಚತ್ತಿ ದಾದ ಅಂಚತ್ತು ಯಾನು ಹೊರ್ತಿ ಎಂಚ ಪೋಪುನು ಹಾಸ್ಪಿಟಲ್ಗೆ ಒರ್ತಿ போந்து தானே ರಿಕ್ಷಾ ದಾಡ ಪಂತೆ ಇಂದ ಈ ರಿಕ್ಷಾ ದಾಡ ಪೋಲ ಅಲ್ಪ ಏನು ಏತ ಆಪಣ ಪಲ್ಲ ಐನ ಪೇ ಮಲ್ಪೆ ಪೂರ ಎನ್ನ ಶರತ್ ಹಾಯ್ ತಾತ ಮರೆ ಬರೀ ಮಂಡೆ വെച്ചിടൂല ಮಂಡೆ ಬೆಚ್ಚ ನಮ್ಮ ಕೆಲಸನೇ ಅವ್ವತ್ತ ಮಾರೆ ಟೆನ್ಷನ್ ದಿನ ಪೂರ್ತಿ ಟೆನ್ಷನ್ ಬುಂಡ ನಮ್ಮ ಬೇಲೆ ದಾದ ಪನಿಗೆ ಅವೇನು ಪಂದು ಸುಕ್ಕಜ್ಜಿ ಮಾರೆ ಇನ್ನು ಇಲ್ಲಡು ಬುಡಿತಿ ಜೋಕ್ಲು ಒಂದು ಕಿರಿಕಿರಿ ಇತ್ತಿನ್ನಿ ಮಾರ್ಕೆಟ್ ಬತ್ತಲ್ಲ ಐಡ್ದು ಕರ್ಮ ಕಿರಿಕಿರಿ ತಡೇರದಿ ರುಚಿ ಹೆಂಕಿಜ್ಜ ನೆನಪುರ ಎನ್ನಿನ ಗಂಡತ್ತ ಈ ಮದ್ಮೆನ ಐನ ಪಕ್ಕಡೆಂದ ಆಪುಂಟು ಮದ್ಮೆ ಮಲ್ತ ತಪ್ಪು ಮಲ್ತೆ ದಾದ ದಾದ ಪನ್ಪನ ಮಾರೆ ಸಂಸಾರ ಪನ್ಪನ ಸಾಗರಗೆ ಜತ್ತದಾತನತ ನನ್ನ ಮೀಂದು ದೆಂಚಲ್ನ ದಡ ಸೇರೋಡಿ ಸಯ್ಯಡು ಎಂದ ಐನು ಪೂರ ಪಾತೆರ್ದು ಸುಕೆಜ್ಜಿ ಬಲ ಬಲ ನಮ್ಮಂಜಿ ಕುಲ್ಲುಗ ದಲ ಪಾಡ್ ಜಂಟ ತಾರೆ ಬಲಿ ಪುಜ್ಜಿ ಅಪ್ಪು ಬುಲಿಪ್ಪಡೆ ಮಗೆ ಚಾಮಿ ಬುಲಿಪ್ಪಡೆ ಅಪ್ಪು ಇಜ್ಜಪ್ಪು ಇಜ್ಜಿ ಜರ ಕಮ್ಮಿ ಆಪುನು ಮಗೆ ಇರ್ಮುಲ್ ಚಾರ್ಜ್ಲೆಪ್ಪು ಇರಗೇನೆ ಅಂಗ ಮಲ್ತಂ ವಪ್ಪೆ ಇಜ್ಜಪ್ಪ ಬುಲಿಪ್ಪಡಪ್ಪ ಬುಲಿಪ್ಪಡೆ ಬತ್ತೆ ಮಗೆ ಬುಲಿಪ್ಪಡೆ ಜೋ ಬತ್ತೆ ಮಗೆ ಬತ್ತೆ ಹಾ ಜಿ ಎನ್ನ ಬಾಲೆ ಎನ್ನ ಬಂಗಾರು ಬಾಲೆತ್ತ ಬಲ್ಲಮ್ಮ ಜೋ ಬೇಬಿ ಮಲ್ತ್ಕೊಳತ್ತೆ ಬಲ್ಲಮ್ಮ ಬಲ್ಲೆ ಮಗೆ ಚಾಮಿ ಬಲೆ ಪಲ್ಲೆಪ್ಪು ಬೇಬಿ ಕೊನತ್ತೆ ಬಲೆ ಅಪ್ಪು ಲಕ್ಲಿ ಮಗ ದಾಯಿ ಮನ್ ಪೂಜಾರು ಬಲೆ ಸ್ವಾಮಿ ಯಾನಮ್ಮ ಬದರದಿಲ್ಲ
ಲಕ್ಲೇವಾಗ ಚಾವಿ ಚಾವಿ ಲಕ್ಲ ಈಚೆ ಇನ್ನು ಬಾಲಿಗೆ ಇನ್ನು ಬಾಲಿಗೆ ಅಯ್ಯೋ ಏ ಈ ಬಾಲೆನು ಮುಲ್ಪ ಜಪ್ಪದ್ದಾದೆ ನಿದ್ರೆ ಕೂರೋಂದಿಲ್ಲ ಅಂದ ಬಾಲೆ ಗೊಬ್ಬನ ಕನ ಇದೆ ಅಪ್ಪಗಿಟ್ಟು ಚಾಚಿದಾರ ಮಗ ನಿನ್ನೆ ಮಂಪ್ಲೆ ಅಂದ ಎನ್ ಮೀದು ಬರ್ಪೆ ಅವರಪ್ಪ ಬಾಲೆ ಬಾಲೆ ದಾದೆ ಬಾಲೆ ಈ ನಲ್ಲ ಮರ್ತಗೆ ಬೋತ್ ಜನ ಮಾರ ಇದಿ ಓ ನಿಗಲ್ದೊಂಜಿ ಪಂಪೆತ್ತ ಎನ್ನ ಮಂಡೆಗೆ ಪಾಡೋಡು ಈ ರಿಕ್ಷಾದಾರ ದಾಯಿ ಕಾಲ್ ದಿಪ್ಪಿಜೀರಿ ಚೋರ ಪನ್ಪ್ರಿಲ್ ಕೇಳೆ ದಾದಾ ಎಂಗಳಿದ್ದ ಹಾಸ್ಪಿಟಲ್ಗೆ போது ಬತ್ತಡಿ ಆಂಡ ಆಂಡ ನಮ್ಮ ಬಾಲೆ ಗಿಚ್ಚಿ ನಮ್ಮ ಬಾಲೆಗೆ ಗಿಚ್ಚಿ ದಾದಾ ಪಣಂದಿಲ್ಲ ದಾದಾ ಪಣಂದಿಲ್ಲ ಈ ನಾಟಕ ಮಲ್ಪಡ್ಚಿ ಬಾಲೆಗೆ ದಾದಾಂಡು ದಾ ಈ ಒಂಬ ತಿಂಗಳು ಬಾಲೆನು ಬಂಜಿಡ್ದು ಪೆದ್ದದು ತಾಂಕದಿಪ್ಪ ಆಂಡ ஒரு அம்மையின கஷ்ட ஏத்துன்னு கொத்துண்டா எனக்கு கொத்துண்டா துலா என்ன கண்ணு துலா ಆ ಬಾಲ್ಯದ ಭವಿಷ್ಯದ ಕಣ ಯಾನು ಎನ್ನ ನೆತ್ತೆರ್ದ ಬೆಗರ್ ಬಿಚ್ಚದು ನಿಗ್ಲೇನು ತಾಂಕೊಂದಿಲ್ಲ ನಿಗ್ಲೆಗ ಓಲರ್ತಾಪುಂಡು ಯಾನು ನಟ್ಟದಲ್ಲ ಸರಿ ಆ ಬಾಲೆನು ಈ ಸಮಾಜಗೂ ಒಂಜಿ ಮಲ್ಲ ಆಸ್ತಿ ಮಲ್ಪಡುದು ಎನ್ನಿದಿತ್ತೆ ಆಡ ಈ ಮುಖದಿಂದತ್ತ ಇಜ್ಜಿ ಎನ್ನ ಬಾಲೆ ಸೈಜೆ ಯಾನು ಸಯ್ಯರ ತುಂಬು ಯಾನೇನು ಬಲ್ಲೇನು ಸಯ್ಯರ ಬಿಡುವೇನಾ ಇಜ್ಜಿ ಅಪ್ಪು ಮಗೆ ಚಾಚಿದರೆ ಮಗೆ ಹೀರೆಗೆ ಗೊಬ್ಬನ ಕಣ ಇದೆ ಮಗೆ ಗಿಜಿ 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 ಕಾರುಂಡು ಮಗ ಕಾರು ಸಯ್ಯ ಹೋಗ್ಬಿಟ್ಟು ಅದು ಮಗ ಅಂದೆ ಗೊಂಬೆ ಮಗ ಮಗ ಅಂದೆ ಈರ್ ಚಾಚಿಲವ ಮಗೆ ಈರ್ ನನುಂಡತೆ ಮಲ್ಲೇರುಂಡು ಅಂದು ಮಗ ಮಲ್ಲೇರುಂಡು ಮಗ ಮೆಲ್ಲ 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 ನಡ್ತಂದು ಪ್ರಪಾಯರುಂಡು ಮಗ ಕೊಲೆ ಮಗ ಚಾಚಿ ಮಗ ನಾನು ಇಜ್ಜ ಯಾನೀರೇನು ಬೈಕ್ ಇಡು ಪುರಲೆ ತಪಾಯರುಂಡು ಅಂದು ಮಗ ಬಾಲೆ ಚೆತ್ತಿದೆ ಡಿಸ್ಟರ್ಬ್ ಮಲ್ಪಡ್ಚಿ ಮಕ್ಕರ್ ಟೀಮ್ ಪುತ್ತೂರು ಒಂದು ನಾಟಕ ಬಲೆ ಬುಲಿಪಲೆ ಎಸ್ ಮುಜತ್ತ ಅಕೇರಿದ ಸುತ್ತುದ ಸುರುತ್ತ ಸಂಚಿಡು ಅಭಿನಮಲ್ತಿರು ಎಂಚಾಣ ಬಂದ ಆಕಲ್ಡ ಕೇನ್ ಹಿಡಿದು ಮಂಜು ಪುದರ್ ಕೇನ್ಗ ಪ್ರವೀಣ್ ಸಂಗೀತೋಡು ಸುಷ್ಮಿತಾ ಮೋಹನ್ ಬೆಲ್ಲಿಪಾಡಿ ಸಾಯಿ ದೀಕ್ಷಿತ್ ಪುತ್ತೂರು ಮಿಥುನ್ ಕುಮಾರ್ ಸೋನಾ ಸುಬ್ರಹ್ಮಣ್ಯ ಪ್ರಸಾದ್ ಕಾಟೂರು ಸುಳ್ಯ ತೀರ್ಪು ಕೇನ್ವೆ ಸುರುಕು ಡಾಕ್ಟರ್ ಇದ್ದಾನೆ ಸುರುಮಲ್ಪೆ ನಮಸ್ಕಾರ ಮಾತಾಡಿಲ್ಲ ನಮಸ್ಕಾರ ಸರ್. ಕೆಲಸದ ಒತ್ತಡಗಳು
ಇಲ್ಲದ ಅಂಚಿ ಗಮನ ಜನ ದಾನಪ್ಪನ ತೋಚ್ಪಾರೆ ಪಿದಾಡ್ದಾರೆ ಆ್ಯಕ್ಟಿಂಗ್ ಜನಕ್ಕಳಿಗೆ ದಾದಾಪನ ಬಂದಾಗ ಇರಿಟೇಷನ್ ಆಯ್ರಬಲ್ಲಿ ಶೌಟಿಂಗ್ ಮಸ್ತ್ ಬೊಬ್ಬೆ ಈತ ಬೊಬ್ಬೆ ಅಪ್ಪಲ ಬುಡ್ಸಿ ಐನಾತ ಐನು ಕಮ್ಮಿ ಮಾಡ್ಬೋಡು ಪಾತಿರ್ನ ವೇರಿಯೇಷನ್ಸ್ ಅವರ ಕೋಪ ಬಂದಾಗ ಜೋರು ಅಂದು ಮಾತಲ್ಲ ಒಂಜೇ ಲೆಕ್ಕ ಆಂಡ್ ಅಭಿನಯ ಮಾತಾರಲ್ಲ ಎಡ್ಡೆ ಮಲ್ದಾರು ಬಟ್ ಆ ಒಂಜಿ ಎಂಕ್ಲೆಗೆ ಒಂದಿತ್ತು ದಾವನ್ನಾಗ ಮಾತೆಕ್ಲ ದಾಯಕ ಬೊಬ್ಬೆ ಕಾನ್ಸೆಪ್ಟ್ ಒಂಜಿ ನಮ್ಮನೆ ಎಡ್ಡೆ ಕಾನ್ಸೆಪ್ಟ್ ಇತ್ತು ಇನ್ನು ಬೇರೆ ರೀತಿ ಇಡ್ಲ ಪ್ರೆಸೆಂಟ್ ಮಲ್ದೊಲಿ ಆಡ ಒಂಚೂರು ಶೌಟಿಂಗ್ ಜಾಸ್ತಿ ಇತ್ತು ಬೊಬ್ಬೆ ಜಾಸ್ತಿ ಇತ್ತು ಐನು ಒಂಚೂರು ಕಂಟ್ರೋಲ್ಡು ನ್ಯಾಚುರಲ್ ಪಾತ್ರೆ ಲೆಕ್ಕ ಮಲ್ತಂಡ ಕೂಡಲ ಎಡ್ಡೆ ಆಲ್ ದ ಬೆಸ್ಟ್ ಸೊಲ್ಮೆಲು ವಿಜಯಣ್ಣ ನಮಸ್ತೆ ಸೇಮ್ ಎನ್ನಲ್ಲ ಒಪಿನಿಯನ್ ಅವೇ ಇನ್ವಾಲ್ವ್ ಆತೇರು ಸುಷ್ಮಿತಾ ಇನ್ವಾಲ್ವ್ ಆತೇರು ಮಸ್ತ್ ಬಟ್ ವೆರಿ ಚಂದ ಹೈ ಎಂದು ಪೋಂದುಂಡು ಮಕ್ಕ ಸ್ಕ್ರಿಪ್ಟ್ ನಲ್ಲ ಎಡ್ಡೆ ಸ್ಕ್ರಿಪ್ಟೇ ಮಲ್ಪಲೆ ಮನುಷ್ಯ ಸ್ಕ್ರಿಪ್ಟ್ ಯಾಯ್ ಜವ್ ಫೀಲ್ ಆಪುಜಿ ಎಂಡ್ ಇರು ಬಾಲೆ ಸೈತನಂದು ಪಂಡಿ ಕೊಟ್ಲ ಇಮಿಡಿಯೇಟ್ ಅಟೆಂಡ್ ಆಯ್ಜಾರ ಇರು ಡಿಲೇ ಮಲ್ತಾರೆ ಮಸ್ತ್ ದಾಯಕ ಮಲ್ತಾರೆ ಗೊತ್ತೇ ಆಯ್ಜಿ ರಿಹರ್ಸಲ್ ಕಮ್ಮಿ ಇತ್ತನ ರಿಹರ್ಸಲ್ ಮಸ್ತ್ ಹಾಂ ರಿಹರ್ಸಲ್ ಕಮ್ಮಿ ಇತ್ತು ಡೈಲಾಗ್ ಬಯಾಟ್ ಮಲ್ದಾರ ಅಣ್ಣ ಹಿಂಗೆ ದಾದನ ಒಂಜೆ ಕನೆಕ್ಟ್ ಆಪುಜಿ ಎಂದು ಫೀಲ್ ಆಪುಜಿ ಸ್ಕ್ರಿಪ್ಟ್ದನೇ ಕೊರತೆ ಉಂಡು ತುಲೆ ಎಡ್ಡೆ ಸ್ಕ್ರಿಪ್ಟ್ ನೆಕ್ಸ್ಟ್ ಕಾಣಲ ಟ್ರೈ ಮಾಡಿ ಗುಡ್ ಲಕ್ ಥ್ಯಾಂಕ್ ಯು ಸೊಲ್ಮೆಲು ಇತ್ತೆ ತಿಮ್ಮಪ್ಪ ಕುಲಾಲ್ರು ಅತೇರಿಗ್ಲ ನಮಸ್ಕಾರ ಕಲಾವಿದೆ ಅದು ನಿಖಲ್ನ ಮಕ್ಕಳ ಟೀಮ್ಗೆ ಆಲ್ ದ ಬೆಸ್ಟ್ ಮಾಡೋದಿಲ್ಲ ಥ್ಯಾಂಕ್ ಯು ಸೊಲ್ಮೆಲು ಈರ್ಲ ಬೇತೆ ನಮನಿದ ಪಾತ್ರಗಳು ಏನು ಮಲ್ದಾರ ಅವು ಮರಣಿ ಬತ್ತಿನ ನಮಸ್ಕಾರ ಮಾಸ್ಟ್ರೆ ಐಟೊಂಜಿ ನಮ್ಮಂದ ಪಾತ್ರ ದುಂಬು ಬಂದಿನ ಬೇತೆ ಪಾತ್ರ ಇರೇ ಖುಷಿ ಕೊರ್ಪಿನ ಆ ನಮ್ಮಂದ ಪಾತ್ರ ಮಾತಾ ಪಾತ್ರಲ್ಲ ಖುಷಿಯ ಕೊರ್ತು ನಿಂಕ್ ಅಂಡ ಯಾನು ಹೆಚ್ಚದು ಲೈಕ್ ಮಾಡ್ಬಿಡ ಕಲಾನಾಯಕ ವಿಲನದೇ ಅವರಿಗೆ ಹಿಂಸೆ ಕೊರ್ಪಿನ ಖುಷಿ ಆಪುಂಡು ಸ್ಟೇಜ್ ಇಡು ಪಿದೆಯತ್ ಸ್ಟೇಜ್ ಇಡು ಅವರಿಗೆ ಹಿಂಸೆ ಕೊರ್ದು 4 ಜನ ಹಿಂಗೆ ಪಿದೆ ಹಿಡ್ದು ನೆರ್ಪೇರು ಬಂದಾಗ ಕೊಂಚ ಆಶೀರ್ವಾದ ದಿಕ್ಕಲೆ ಕಾಪುಂಡು ನವೇನೆ ಪಂಡ್ರವೇನು ದೇವಂಡ ಕಳಾನಾಯಕರ ಕಲೆಗೆ ಹೊಸ ತೂಪಿನ ಕಲೆಗೆ ಗರ್ವ ಅರ್ಪಣವೇನು ನೆರೆದು ಬೋಪೇರು ಅವು ಆಶೀರ್ವಾದ ಐನ್ ನಮ್ಮ ಮನಸ್ಸು ದೀವ ನೆರವಲ್ಲಿ ಅವು ಹೆಂಗೆ ನೆರಿಯರಂದು ಮನಸ್ಸು ದೀವ ನೆರವಲ್ಲಿ ಅವು ದೀಂಡ ಕಲಾವಿದೆ ಅತ್ತು ಯಾನ್ನ ಎಂಚಿನ ಬಂದಾಗ ಪಿದ ಹಿಡ್ದು ಹಿಂಗೆ ನೆರಿಯರು ನಂಡು ಹಿಂಗೆ ಆಶೀರ್ವಾದ ಮಂತಿರು ಯಾನ್ ಎನ್ನಡ ಮಾಸ್ಟರ್ ಮನ್ಪೈನ ಅಭಿನಯ ಹಾಕ್ಲಿ ಮುಟ್ಟುದು ನೊಂದರ್ಥ ಬೊಕ್ಕೊಂಜಿ ಕಳ ಪಾತ್ರೋಗು ಇರ್ನ ಜೀವ ದೇಕಿಂದ ಮನ್ಪ ಬೊಕ್ಕ ಸ್ವರ ಏತ್ ಮುಖ್ಯ ಆಪಣ್ ಐತೆ ಜೀವೊಡ್ಲ ಸೊರೊಟ್ಲ ಉಲ್ಲೆ ಕರೆಕ್ಟ್ ಆಂಡ ಎನ್ನಡ ಇಪ್ಪುನ ಪ್ರತಿಭೆನು ಜನಕ್ಲೆಗೆ ತೋಜದನಿ ಮಾಸ್ಟ್ರ್ ಅಂಚೆ ಅದು ಎಂಚಿನ ಇತ್ತು ನನ್ನಲ್ಲ ಇನಿ ಅನಿತ್ತೆ ಈ ರಂಗಭೂಮಿ ಇತ್ತೆ ಈ ಮೂಲ ಕುಲ್ದೆ ನನ್ನ ನೆಕ್ಕಾರನಲ್ಲ ಮಾಸ್ಟ್ರ್ ಅಂಚೆ ಅದು ಎನ್ನ ಅಂದಲ್ಲ ಜನ ಜೀವಲ ಸೊರಲ್ಲ ಮಾತ್ರ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲು ಮೂಜೆತ್ತ ಮಾಮಲ್ಲ ಪ್ರಾಯೋಜಕರೇರ್ ಪಂಡ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಅಂಚತ್ರ ನೆತ್ತ ತರೆಬರೋ ಪಂಡ ಪುದರೆ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲು ಮೂಜಿ ಐತಾ ಗುರ್ಕಾರ್ಲು ಸುಧಾಕರ್ ಶೆಟ್ರ್ ಬಕಾರ್ನ ಮಗೆ ಸುನಿಲ್ ಶೆಟ್ರ್ನ ಒಂಜಿ ಕನದಾದಂದ ಪಂಡ ಸರಸ್ವತಿನ ವರದೆತನೊಂದು ಈ ಕಲಾವಿದರ್ನ ಕುಲು ಅವ್ಯತೋ ಜನಕಲ್ನ ಕಣ್ಣನ್ನು ಉಡಲ್ನ ಸಂಪು ಮಲ್ಪೆರಂಡ ಅಭಿನ ಮಲ್ದಿನ ಕಲಾವಿದರ್ನ ಬಂಜಿಲ್ನ ಸಂಪು ಮಲ್ಪಡುವ ಮುಚ್ಚಿತನ ದೃಷ್ಟಿಡ್ ಒಂಜಾತು ಕೂಟದ ಕಲೆಗೆ ಪನವು ಅಂಡ ಮಲ್ಲ ಇನಾಮು ತಿಕ್ಕರೆ ಅವಂಡ ಪ್ರತಿವರಿ ಕಲಾವಿದಗ್ಲ ಬಂಜಿನ ಸಂಪು ಮಲ್ಪರೆ ಬೋಡಾದು ಈ ತುಳು ನೆಲತ್ತ ತಿನ್ಪಿನ ತೆನಸಾಯಿನಂಚಿತಿನ ಉರ್ಪೆಲಾರಿ ಬಕ್ಕ ಬಜಿಲ್ನ ಕೊರದು ಸಹಕಾರ ಮಲ್ತೊಂದಲೇರು ಕೂಟದ ಪ್ರತಿವರಿ ಕಲಾವಿದಗ್ಲ ಅವು ತಿಕ್ಕೊಂದುಂಡಿತ್ತು ಅವಿನ ಕೊರ್ರೆ ಬರವಲೇರು ಕುಡೊಂಜಿ ಪುಗಾರ್ತದ ನಾಟಕ ಪಂಡ ರಂಗಭೂಮಿದ ಕಲಾವಿದರು ಇತ್ತ ನಮ್ಮ ಟಿವಿದನೇ ವಾರ್ತಾ ವಿಭಾಗದ ಮುಖ್ಯಸ್ಥರಾದ ಬುರಂಚಿತಿನ ಶಿಲ್ಪಾ ಸಂತೋಷ್ ನಂದಿಕೇಶ್ವರ ನಾಟಕಡು ಅವತ್ತು ಅದ್ಭುತವೈನ ನಾಟಕಗಳನ್ನು ಕೊಡ್ತಿನಾರು ಶಿಲ್ಪಾ ಇತ್ತ ನಮ್ಮ ಟಿವಿಡೆ ಪೂರ್ಣಾವಧಿ ಕೆಲಸ ಮಲ್ತಂದಲೆ ವಾರ್ತಾ ವಿಭಾಗಡು ಅಂಡ ಒರಿ ಕಲಾವಿದಾಗ ಆ ಕಲೆತ ಮರ್ಲಿಯ ಫಲ ಪೋಬುಜಿ ಇತ್ತ ಇದೆಂಪುರ ತೂನಗ ದಾದ ಪಂಡ್ರಬೇಕು ನನಗೆ ಹಿಂದಿಂದೆಲ್ಲ ನೆನಪಾಗ್ತಾ ಇದೆ ನಿಜಕ್ಕೂ 17 ವರ್ಷಗಳ ಹಿಂದೆ ಒಂದುವೇ ಸ್ಟೇಜ್ ಇಡಿ ನಾನು ಆ್ಯಕ್ಟ್ ಮಲ್ತೊಂದಿತ್ತೆ
ವಿಜಯಣ್ಣ ಗೊತ್ತುಪ್ಪು ದೇವದಾಸಣ್ಣ ಗೊತ್ತುಪ್ಪು ತೂತೇರಕ್ಲು ಎಂಕ್ಲೆ ಮಸ್ತ್ ಪ್ರೋತ್ಸಾಹ ಕೊರ್ತೇರು ಆ್ಯಂಡ್ ಆ ಟೈಮುಡು ಕಲಾವಿದರಿಗೆ ಆತೊಂಜಿ ಎಡ್ಡೆ ಪುದರ್ ಇತ್ತೀಜಿ ಗೊತ್ತುಪ್ಪು ಮಾತೆರೆಗ್ಲ ಗೊತ್ತುಪ್ಪು ಬೊಕ್ಕೊಂಜಿ ಎಡ್ಡೆ ಪ್ರಪೋಸಲ್ ಬತ್ತುಂಡು ಅಂಚ ಮದ್ಮೆ ಅದು ಪೋಯೆ ಆ್ಯಂಡ್ ಅವೇ ರೀತಿದ ಏನ ಪ್ರತಿಭೆನ ತೂಪಾಯರೆ ಎಂಕೊಂಜು ಎಡ್ಡೆ ವೇದಿಕೆಯನ್ನು ನಮ್ಮ ಡಾಕ್ಟರ್ ಶಿವಶರಣ್ ಶೆಟ್ಟರು ಕೊರ್ತೇರು ವಾರ್ತಾ ವಿಭಾಗದ ಮುಖಾಂತರ ಐನಿತ್ಯ ಮಲ್ತೊಂದುಲ್ಲೆ ತೂಕ ಫ್ಯೂಚರ್ಡ್ ಅಂಚಿನದಲ್ಲ ಎಡ್ಡೆ ಆಪರ್ಚುನಿಟಿ ಬರ್ತದೆ ಖಂಡಿತ ಮಲ್ಪ ಎಂದು ಬನ್ನೊಂದಿಲ್ಲ ಸೊಲ್ಮೆಲು ನಮ್ಮ ತೀರ್ಪುಗಾರರಿಗೆ ಭಿನ್ನರಿಗೆ ಹೆಚ್ಚಿನ ಅಭಿನಮಲ್ದಿನ ಕಲಾವಿದರಿಗೂ ತೂಯಿನ ನಿಕಲಿಗೆ ಪ್ರಾಯೋಜಕರಿಗೆ ವಿಶೇಷವಾದ ತಾಂತ್ರಿಕ ವರ್ಗದ ಮಾದರಿಗಳ ಒಂಜೆ ಪಾತ್ರ ಉಡೋರಂಥದ್ದು ಸೊಲ್ಮೆನೆ ಪರೊಂದು ನೀತಿ ಎಗ್ಗೆರ್ದಾಗ ತೊಂದಿಲ್ಲ ಸೊಲ್ಮೆಲು ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸಿಗೆ ಬಲದಿಂಜಾದಿರು ನಿಪಾನ್ ಪೇಂಟ್ಸ್ ರೋಹನ್ ಕಾರ್ಪೊರೇಷನ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಲೇಸಿಗೆ ಮರ್ಗಿಲ್ದ ಸಾಕಾರ